ತಿರುಗ್ಲ ನಮ್ಮ ತುಳುನಾಡು ಚಾನೆಲ್ಗೆ ಸ್ವಾಗತ. ಯಾನ ಇನಿ ಕ್ಯಾರೆಟ್ ಹಲ್ವಾ ಮಂತಂದಿರ್ಲೆ 2 ಚಮಚದ ಹತ್ತು ತುಪ್ಪ ಪಾಡ್ಲೆ. ತುಪ್ಪ ಸೋಕು ಬೆಚ್ಚಾದ ಕೈಕ್ ಬೀಜದ ದ್ರಾಕ್ಷೆಲ್ಲ ಪಾಡ್ಲೆ. ಬೀಜದ ದ್ರಾಕ್ಷೆಯನ್ನು ಸೋಕು ತುಪ್ಪಾಡು ಫ್ರೈ ಮಂತ್ಲೆ. ಫ್ರೈ ಆಂಡ್ ಐನಿತ್ತದೆತ್ತದು ತಟ್ಟಿಗೆ ಪಾಡ್ಲೆ. ಇತ್ತೆ ಐಕೆ ಒಂಜಿ ಆಜೇಳು ಸ್ಪೂನ್ ದಾತು ತುಪ್ಪ ಪಾಡೋದಿಲ್ಲ. ನಿಕ್ಲಿಗೆ ಜಾಸ್ತಿ ಬೋಡಿತ್ತಿನ ತುಪ್ಪ ಜಾಸ್ತಿಲ ಪಾಡೋಲಿ, ಚೂರು ಬೋಡಿತ್ತಿನ ಚೂರ್ಲ ಪಾಡೋಲಿ. ತುಪ್ಪ ಪಾಡ್ನ ಹತ್ತು ಕ್ಯಾರೆಟ್ ಹಲ್ವಾ ಸೋಕಾಪುಂಡು. ಪೆರೆದೀತಿನ 4 ಕ್ಯಾರೆಟ್ ಉಂದಾಯ್ತು. ನೆನಿತ್ತು ಸೋಕು ತುಪ್ಪಡೆ ಫ್ರೈ ಮನ್ಪೋಡು. 5 ನಿಮಿಷ ತುಪ್ಪಡ ಫ್ರೈ ಮಂತುಲ್ಲ. ಇತ್ತೇಕ 2 ಗ್ಲಾಸ್ ದಾತು ಪೇರು ಪಾಡೋದಿಲ್ಲ. ಕ್ಯಾರೆಟ್ ಪೇರುಡೆ ಸೋಕು ಬೇಯೋಡು. ಇತ್ತೆ ನಿಕ್ಕು ಸಕ್ಕರೆ ಪಾಡ್ಯರ ಪೋಡ್ಚು, ಸಕ್ಕರೆ ಬೊಕ್ಕ ಪಾಡ್ಯರುಂಡು. ಇತ್ತೆ ನೇನು ಅರ್ಧ ಗಂಟೆ ಪೇರುಡೆ ಬೇಯೋಡು. ಕ್ಯಾರೆಟ್ ಸೋಕು ಮಂತದ ಅರ್ಧ ಗಂಟೆ ಬೇಯಡು. ನೇನು ಸೋಕ್ ಮಂತದ್ದು ಫುಲ್ಲು ಆದ್ಮೇಲೆ ಮಂತು ಮಿಕ್ಸ್ ಮನ್ಪುಲೆ. ಇತ್ತೆ ಪೇರು ಆಜಿಂಡು. ಎರಡು ಕಪ್ ದಾತು ಸಕ್ಕರೆ ಪಾಡುಗ. ಪೀರ 20 ನಿಮಿಷ ಸಕ್ಕರೆ ಬೇಯೋಡು ಕ್ಯಾರೆಟ್. ಇತ್ತೆ ಸಕ್ಕರೆ ಫುಲ್ಲು ನೀರು ಹಾಪುಂಡು. ಸಕ್ಕರೆ ನೀರ ಒಂದು ಬತ್ತುಂಡು. ಸಕ್ಕರೆ ನೀರು ಆಜಿನೆಟ್ಟ ಇನ್ಸೋಕು ಬೈಪಾಂದು ಇಪ್ಪಲೆ ಕ್ಯಾರೆಟನ್ನು ಇತ್ತೆ ಆಜೊಂದು ಬೈದುಂಡು. ತಿನ್ನಕ್ಕೆ ಯಾಕಡೆ ಫ್ರೈ ಮಂತಿನ ದ್ರಾಕ್ಷಿ ಬೊಕ್ಕ ಬೀಜನ ಪಾಡ್ಲೆ. ಮುಕ್ಕ ನಿಕ್ಲಿ ಓಡಿತ್ತಿನ ತುಪ್ಪಲ ಪಾಡೋಲೆ. ಇತ್ತೆ ಯಾನ್ ತುಪ್ಪ ಪಾಡೋದಿಲ್ಲ. ನಿಕ್ಲಿ ಈ ವಿಡಿಯೋ ಇಷ್ಟ ಆಯ್ತನ ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಥ್ಯಾಂಕ್ ಯು.